ಹಾಯ್ ಬನ್ನಿ ಹಾಯ್ ಮಚ್ಚರಿಗಿಲ್ಲ. ನಮ್ಮ ಕಿನ್ನಿನ ಬರ್ತ್ಡೇಗೆ మా జయరా మీరు వైద్యరు ఫోటోషూట్కు కొంచెం హెల్ప్ అది. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಮಾತೆರೆಗಳ ನಮಸ್ಕಾರ. ಇದಮ್ಮ ಕಿನ್ನಿನ ಒಂಜಿ ಔಟ್ಡೋರ್ ಶೂಟ್ ಬರ್ತ್ಡೇ ಲೆಕ್ಕ ಒಂಜಿ ಶೂಟ್ ಮನ್ಪುಗ ಪಂಡದು ಶೂಟ್ಗೆ ಪೋವಂದಿಲ್ಲ. ಎಂಕಲ್ನ ಕಿನ್ನಿ ಮಂಜಲ್ ಡ್ರೆಸ್ ಪಾಡ್ದು ರೆಡಿ ಆತಲ್ ಅಂಜಿತ್ತೆ ಜೈದು ಜಲ್ ನಾನು ಬುಲಿ ಪೋಲ ಇಂಜಿ ನಂದು ಓಡಾತಿ ಕದ್ರಿ ಪಾರ್ಕ್ ಲೊಕೇಶನ್. ಹಾಯ್ ಮಂಪ್ಲೆ ಮಗ ಫೋಟೋಶೂಟ್ ಬಾರಿ ಬಂಗ జైదులు నెజ్జలు జెత్తిచిందండ తటపట మలుపోలు మలు అలే. హాయ్ బల్ని హాయ్ మచ్చరిగిలా కిష్ కల్లి ప్లేన్ కిష్. ಅಂಚ ಕದ್ರಿ ಪಾರ್ಕ್ ಶೂಟ್ ಮನ್ಪುಗಂದು ಪ್ಲಾನ್. ಅಂಚ ಪಿದಾಡನುಲ್ಲ ನಮ್ಮ ಚೈತ್ರಕ್ಕ ಬತ್ತೀರಿ. ಬತ್ತಲ್ ಅಮ್ಮ ಬತ್ತೀರಿ ಅಮ್ಮನ ದೂನಾಗ ಖುಷಿ ಆಯ್ನಿ ಖುಷಿ. ಅಣ್ಣ ದೊಡ್ಡಪ್ಪ ನಡೆ ಬೋಪುಜಿ ಅಮ್ಮ ನಡನೆ ಸೀದಾ ಬತ್ತು ಓಲೇರು చెప్పారు. ಅಂಚ ಪೋಯಿ ಕುಡ್ಲಗ್ ಲೇಟ್ ಲಾಂಡ್ 4 ಗಂಟೆ ಮೂಲ್ಯಾಂಡ್ ನನ್ನ ಕುಡ್ಲಗ್ ಹೋದು ಎತ್ತನಾಗನೇ 1 ಗಂಟೆ ಆವಡು. ನಾನು 9 ಗಂಟೆ ಆವಣ ಎತ್ತನಾಗ ಶೂಟ್ ಆವಡು. ನಮ್ಮ ಕಿನ್ನಿನ ಬರ್ತ್ಡೇಗೆ ರೆಡಿ ಆവുന്നുണ്ട്. സെറ്റപ്പ് ಪೂರ ತುಲೆ ಕಿನ್ನಿನ ಮೇರೆ ಮಸ್ತ್ ಬಂಗ ಬರಂದಿಲ್ಲ ಅದೇ ಮಗ ಮುಲ್ ಬರ್ತ್ಡೇ ಗರ್ಲ್ ಎನ್ನ ಕೈ ಪಿಲ್ಲಲು ಸ್ಮೈಲ್ ಕಿನ್ನಿ ಆಲು ಅಣ್ಣ ಪಪ್ಪ ರೆಡಿ ಮನ್ಪುನ ಸೆಟಪ್ ಬಂತು ಒಂದಿಲ್ಲಲು ಕಿನ್ನಿಗೆ ಹೊಸತ್ತು ಡ್ರೆಸ್ ಹೊಸತ್ತು ಶೂ ಲೈಟ್ ಆಪ್ನ ಐಟು ಒಂಜಿ ಪಲ್ಲನು ಪುಟ್ಟಂಡಾನೆ ಚೂತಿಸ್ತಾಂಡಿ ಬರ್ತ್ ಚೂರುವ ಒಂಚೆತ್ತು ಅವು ಡೇ ಮಿಟ್ಟು పోతాను. ಚಾಲೆಂಜನೆ ಕರ್ ನಮ್ಮ ಜಯರಾ మీరు వైద్యరు ఫోటోషూట్కు కొంచెం హెల్ప్ అది. అంచ ఫోటోషూట్ ఆవునుండు మాకు ఇన్ని తెలియలే మగ बोलते अप्पर वस्तली कुछ कजाऊ मग इंचा पापा अम्मा बोले अम्मा इंचा अम्मा पिन पापा ने मग ಅಂಚ ಒಂಜಿ ಡ್ರೆಸ್ ಸೂಟ್ ಆಂಡ್ ಎಂಕಲ್ನ ನಾನೊಂಜಿ ಡ್ರೆಸ್ ಸೂಟ್ ಮನ್ಪೆರೆ ಬಾಲೆ ರೆಡಿ ಆತನು ಪುಲ್ತೋನುಂಡು ಬಾಲೆ ಎಂಕಲ್ ಎಲ್ಲೆ ಸೆಟಪ್ಡು ಶೂಟು ನಾನು ಇಂಚ ತೆಪ್ಪುಗ ನಾನು ಒಂಜಿ ನಾರ್ಮಲ್ ಅದೇ ಗ್ರೀನ್ ಖಾಲಿ ಅವು ಬರ್ಚಿ ಅವು ಯಾವ ನೇಟೆ ಖಾಲಿ ತೆಪ್ಪುಗ ಬಾಲ್ ಕೊಡ್ತು ಪಂತಿ ತೆಪ್ಪರೆ ಜನ ಉಂಡು ಮಗ ಇದು ತೆಪ್ಪಚ್ಚಿ ಚಿಚ್ಚಿ ಏಬಿ
ಹಾಂ ತೂಪನೆ ಟೇಸ್ಟ್ ತೂಪನೆಲ್ಲ ಆಯ್ಕೆ ಜನ ಉಂಡು ಮಗ ಅಲ್ಲ ಎಪ್ಪುನು ಮಾಮು ಮಾಮು ఏ మనకి ఏ మగ ఏ మాంపలే పిన్నే జలాలు మోహిత అమ్మ పాపా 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 Papa, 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 papa. Onde papa? Olha ele papa. Onde maga? Kakke onde maga? Ha. Ye. Iche jira van palalu. Ye. Jija, nde. Ye. ಹೆಚ್ಚಿನ ಅವಸ್ಥೆ ಮಗ ಅದು ಹೆಚ್ಚಿನ ಅವಸ್ಥೆ ಮಗ ಬ್ಯಾನ್ ಹಾಪಂದೆ ரெண்டு கோலியும் இப்போ நெங்கில்ல ஓஜ் எக்ஸ்பிரஸ் வந்துல எஞ்சா ஊ Deh, tararara, tararara, pale maga, batan bale, tararara, jaja, tararara, ainwan palal, tararara, tararara, ye. Alhamdulillah, jing chaka jing, jing chaka jing. Moi. ದೂರದ ಬರ್ಪಡ್ತಲೆ ದೂರದ ಬರ್ಪಡ್ತಲೆ ಜಿಂಗ್ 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 ತುಲೆ ತುಲೆ ಇತ್ತ ಮಾಮನಲ್ತ ಬರ್ಪಡು ತುಲೆ ಮಾಮನಲ್ತ ಬರ್ಪಡು ಡಿಂಗ್ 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 ದಿಸಮ್ಮ ಕೂರ್ನಿಯಾ ಕೂರ್ನಿ ಗಂಗ ಡಿಂಗ್ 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 ಜೇಜಾ ಜೇಜಾ ಗೊಂಬೆ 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 ಉಂಡು ಗೊಂಬೆ ಉಂಡಿಯಾ ನುಬ್ಬು ಒಂದು ಗೊಂಬೆ ಡಿಂಗ್ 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 ding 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 bisa ding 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 ne ne multile ya Oi, ale moile dadan tararara ಸ್ವಲ್ಪ ದೂರ ಇದು ಬಿಡ್ನ tararara ಬರಲ್ಲ ये मैं तक बच्चिन ಟಾಟಾ मामू थैंक्स पालन जी मामू थैंक्स पालन जी जा मामू को थैंक्स ये भी थैंक्स जा ಅಯ್ಯ वीडियो ಎಂಜಲ ದಿತ್ತಿ ಜದ ಅಯ್ಯ ಓಕೆ ಗಾಯ್ಸ್ ನಮ್ಮ ಶೂಟ್ ಮತ್ತು ಎಂಚಲ ಮುಗಿಂಡು ಈಗ ನಮ್ಮ ಜಯರಾಮೇರು ಹೆಲ್ಪ್ ಮಾಡ್ತೇರು ಫೋಟೋಶೂಟು
కొంచెం మళ్ళీ థ్యాంక్స్ కాదు అంచని మాకిన్ని నడు చుట్టూరు బిడిపరసూరు మంతల అరగంట కట్టారే అదే ఇత్తలకు ಬೇಡ ಅಂಚ ತೊಂದರೆ ಜಿ ಇತ್ತನಾತ್ ಎಲ್ಲೇ ಮಟ್ಟದ ಫೋಟೋಶೂಟ್ ಆಂಡು ಒಂದ ಓಲ ಫೋಟೋಶೂಟ್ ಆದಿಜ್ಜ ನಾನು ನಿಂದು ಆಲಂಚೂರು ಶೋ ಕೂಡ ಮಲ್ಪೋಡು ಒಂದೊಂಜಿ ಟ್ರೈ ಮಾಡ್ತೀನಿ ಅತಿ ಒಂದು ಲಾಸ್ಟ್ ಟೈಮು ಪ್ರೆಗ್ನೆನ್ಸಿ ದಪ್ಪಗೆಲ್ಲ ಶೂಟ್ ಮಲ್ಪರ ಆಯ್ತು ಬೊಕ್ಕ ಮಂತ್ಲಿ ಶೂಟು ಎಲ್ಲೆಲ್ಲೇ ಮಟ್ಟಡೆ ಮಲ್ತೊಂದು ಇಂಚೂರು ರೆಡ್ಡೆ ಮಲ್ಪುಗ ಬಂಡದು ಕುಡ್ಲಾಗ ಬರ್ತೀನಿ ಅಂಚ ತೊಂದರೆ ಅಜ್ಜಿ ಎಲ್ಲ ಮಟ್ಟಡ್ ಲೈಜಿನ ಎಲ್ಲೇ ಮಟ್ಟಡು ಶೋ ಕೂಡ ಆಂಡು ಅದಾ ಅಂಚ ರಿಸಲ್ಟ್ ಉಂಟು ಓಡಾತಿ പോയി ಕುಡ್ಲಾಡುಲ್ಲ ಕುಡ್ಲಾಡ್ದು ಸೀದಾ ಇಲ್ಲಡೆಗೆ ನಮಗೆ ಐಟಮ್ ತಂದೆ ತಂದಿತ್ತ ಪ್ರಾಪ್ಸ್ ಕೊರ್ರೆ ಇಂಚಿ ಬರ್ತೀನಿ ಕಾರ್ ಸೈಡ್